ಸಿಎಂ ಸಿದ್ದರಾಮಯ್ಯ ಮೇರ್ನ ಬಗ್ಗೆ ಹರೀಶ್ ಪುಂಜಾ ಪೇಜ್ಡ್ ಕಲೆಕ್ಷನ್ ಮಾಸ್ಟರ್ ಎಂದು ಪಂತಿನ ಇಚಾರ ಕುಡ್ಲ ಏರ್ಪೋರ್ಟುಡು ಸಿಎಂ ಸಿದ್ದರಾಮಯ್ಯ ಪಾತಿರ್ದೇರು. ಹರೀಶ್ ಪುಂಜಾ ಶಾಸಕರಾಯಿನಿ ಮುರನಿ ಯಾನು 83 ಶಾಸಕ ಅದು 85 ಮಿನಿಸ್ಟರ್ ಆದಿತ್ತ ಆನಿ ಏರ್ಲೆಯನನ್ನು ಈ ರೀತಿ ಲೆತ್ತಿದಿಚ್ಚಂಡು ಬೆರು ಪಾಪ ರಾಜಕೀಯಡು ನನಲ ಬಚ್ಚ ಪಿರಾಕದ ಬಿಜೆಪಿ ಸರ್ಕಾರ ಬೊಕ್ಕ ಬಿಜೆಪಿ ಮುಖ್ಯಮಂತ್ರಿ ಲಿಗ್ ಪನ್ನಡು ಬಂದು ಸಿದ್ದರಾಮಯ್ಯ ಪಂಡೇರು 5 ಕೋಟಿ ಆಫರ್ದ ಬಗ್ಗೆ ಎಂಕ್ ದಾಲ ಗುತ್ತಿಚ್ಚಿ ರವಿಡಕೆಲ್ಲೆ ಏರು ಪಂಡೇರು ಪಂದು ಅರಡಕೆಲ್ಲೆ ಎಂಕ್ ಓವ್ಲ ಮಾಹಿತಿ ತಿಕ್ಕದಿಚ್ಚೆ ಬಿಜೆಪಿ ದಕಲು ನಮ್ಮ ಸರ್ಕಾರನು ಮುರ್ಕಯರೆ ಪ್ರಯತ್ನ ಮಲ್ತೊಂದುಲ್ಲೆರು ಪನ್ಪಿ ಮಾಹಿತಿ ಉಂಡು 5 ಕೋಟಿ ಕೊರ್ದು ಅಧಿಕಾರ ಆಫರ್ ಮಲ್ತೊಂದುಲ್ಲೆರು ಪನ್ಪಿ ಮಾಹಿತಿ ಇಚ್ಚಿ ಪರಮೇಶ್ವರ್ ವನಸಗಲೆತ್ತಿತ್ತೆರು ಪೋತ ಐಕ್ ಮಸಾಲೆದಾಯ ಪಾಡ್ವರು ಆರು ಎನನು ಮಹಾದೇವಪ್ಪನು ಸತೀಶ್ ಜಾರಕಿಹೊಳಿ ಮೇರೆನು ವನಸಗಲೆತ್ತಿತ್ತೆರು ಅಲ್ಪ ಒವ್ವೇ ರಾಜಕೀಯ ಇಜ್ಜಿ ಅವು ಮಾತಾ ಸುಳ್ಳು ಸುರೂತ ಹಂತಡು ಕೆಲವು ಶಾಸಕರಿಗೂ ನಿಗಮ ಮಂಡಳಿ ಕೊರ್ಪ ರಡ್ಡನೆ ಹಂತಡು ಕಾರ್ಯಕರ್ತರು ನಾಯಕರಿಗೂ ಶೀಘ್ರಡು ಪಟ್ವ ಎಂಕುಲು ಬರ ಪರಿಹಾರಗೂ 7,100 ಕೋಟಿ ಕೇಂದ್ರ ಇತ್ತ ಅಂಡ ಕೇಂದ್ರ ಸರ್ಕಾರ ₹1 ಪರಿಹಾರ ಕೊಡ್ತಿಜಿ ಕೇಂದ್ರ ಸರ್ಕಾರಗೂ ಕರ್ನಾಟಕದ ಮಿತ್ತು ಮಲತಾಯಿ ಧೋರಣೆ ಉಂಡು ಕಾರ್ಕಳ ಪರಶುರಾಮನ ಮೂರ್ತಿ ಅಸಲಿಯ ನಕಲಿಯ ಪಂದು ತನಿಖೆಲ ಆಯರ ಉಂಡು.